स्पिली गाय स्पिली तुला ನೀರನ್ನ ಜೈದಿನ ಅಪ್ಪು ನೀರಾನೆ ಬನ್ನೇರುಘಟ್ಟ ಎರಡಲ್ಲ ಬನ್ನೇರುಘಟ್ಟ ದಾಖಲು ನಮ್ಮ ಊರ್ದಾಗಲು ಬನ್ನೇರುಘಟ್ಟ ಇತ್ತಿಲ್ಲ ಕಮೆಂಟ್ ಆಗಲಿ ಬಲ್ಪುಗೂ ದೂಡಕ್ಕ ಬಲ್ಪುಗೂ ದೂಡು ಸ್ವಾಮಿ ನಿಂಬು ರೆಸ್ಟೋರೆಂಟ್ ತಾಡೊಂದು ಓಪನ್ ಇದಿ ಇದು ಅಂದೇಗೆ ಇದು ರೇಟ್ ಇಪ್ಪ ನಮ್ಮ ಬನ್ನೇರುಘಟ್ಟ ಓ ಓಂಡು ಕುದುರೆ ಉಡುಪಿ ವೆಜ್ ಬನ್ನೇರುಘಟ್ಟ ಬರ್ತದೆ ಫಸ್ಟ್ ನಮ್ಮ ಫುಡ್ಡು ಮಧ್ಯಾಹ್ನ ಸಂದೇಜ Yeah. What is this? Zebra. And what is that? Giraffe. Yes. Oh, real one. Zebra. ಬನ್ನೇರುಘಟ್ಟದ ಜೀಬ್ರಾ ತೋಲಿ ನಮ್ಮ ಸಫಾರಿಗೆ ಬಂದಿದ್ದ ದಯಬಂಡ ಮಧ್ಯಾಹ್ನ ಒಂದು ಮಾದ ತಿಕ್ಕುಜ್ಜಿ ಸೊ ಜೀಬ್ರಾ ತುಕ ಅಂಬೋ ಪಾರ್ದೇರು ಮುಲು ತೋಲಿ ನೈಸರ್ಗಿಕ ಆಗಲ್ಲ ತಟ್ಟೀರು ಮೊಡೆಯುತ್ತನೆ ತಟ್ಟಿಟ್ಟು ಜಿರಾಫೆ ಹಾಂ ಬಗ ಹಾಂ ಹೋಲಿ ಬಕ್ಕಾಕಲ್ಲ ಫೈನ್ ಆಡ್ಬೇಕು ಉಂಡು ಇಪ್ಪಡಂದು ಅದಲ್ಪಮ್ಮ ಪೈ ಮುಲು ಅಲ್ವತ್ತು ಜಿಂಕೆ ನೀಲಿ ಜಿಂಕೆ ದುವೇಜಿ ಇದು ನನ್ನ ಸಫರಿಗೆ ಬಂಡ ತಿಕ್ಕುವ ಎಂಚಾಪು
ಎಂಚ ಫೋಟೋ ತೆಗೆದುಂಟಲ್ಲ ಫೋಟೋ ತೆಗೆದು ಅಕ್ಕ ಅಕ್ಕ ನಿನ್ನ ಫ್ರೆಂಡ್ ಮುಜ್ಜು ಅಣ್ಣಂದಿರೋ పిలి గాయస్ పిలి తులి బంగాళ పిలి ఇందేదా పుదర్ అనుష్క పొన్నుది ఓ ముల్పొండు ముల్పొండు ಮೂಲುಂಡು ಮೂಲೊಂಜುಂಡು ಆಯ್ಕೆ ತಿಂಡಿ ಸಂದುದಿ ಕರಡಿ ತುಲೆ ಗಾಯ್ಸ್ ತಿಂಡಿ ಚರ್ಬಿ ಅವೇ ಬಾಯಿಂದ ಅಂಬುನೆ ಕರಾಡಿಗೆ ಏತು ಚರ್ಬಿ ಅದೇ ಗಾಯ್ಸ್ ಜೋಲಿ ಮಾರ ಅಪ್ಪು ಮಲ್ಲ ಕೊಕ್ಕ ಅಕ್ಕ ಮೂಲೊಂದು ಅಕ್ಕ నువ్వు నిన్నంచినావు సేమ్ టు యు బుల్లనారి అయినా ఎంగని తెరల ఇరు భాగం తెరను మేల పడుతుంది నేను కాడుతో సఫారీ తెరిలే అదా కాడుతో సీలునాయి అపో అల్లదులే అపో బాబో తోల తోల ఏ అప్పు బావు బావు ఉండు బావు ఎస్ గైస్ ఓలండు వండ మూలుంటుంది ಅವೆಲ್ಲ ಜೈದಿನ ಕಲ್ಲದಮಿತಮ್ಮ ಕಲ್ಲದಮಿತ ಅವ್ರು ನಾರಿ ಏಕರ್ ದಂಚಾನೆ ಸೇಮ್ ರಡ್ಲ ಬರ್ಚಿ ಸಾಯಂಕಾಲ ಬೋಟಿಂಗ್ ಬಂತು ಬೋಟಿಂಗ್ ಇಲ್ಲ ನಮ್ಮ 4 ಜನಕ್ಕೆ 200 ರೂಪಾಯಿ ಕೊರಿಯ ಒರಿಯಾಗ 50 ರೂಪಾಯಿ ಪ್ರಾಣಿ ಅಲ್ಲಿ ಗೊತ್ತಿದೆ ಅಲ್ಲಿ ಪುಷಿ ನಮ್ಮ ಓ ಪ್ರಾಣಿ ಬಾಕಿ ಅಂತಿಲ್ಲ ಮ್ಯಾಪ್ ಇದೆ ತೂಪ ಅನ್ನ ಬರಿಕೆ ಬರಿಕೆ ಮನ್ಬೋದು ನಮ್ಮ ಬೋಟಿಂಗ್ ಮುಗಿಂದು ಏ ಅಪ್ಪು ಹೋಯ ಕೊಡೋರ ಹೋಯ ಬೋಟಿಂಗ್ ಮಾತಾಂಡು ಬೋಟಿಂಗ್ ಮೂಲೆಂಚಿನುಂಡು ಇಂದ ಮುಲ್ದದ ಉಂಡು
ಜಿಂಕೆ ಜಿಂಕೆ ಕೃಷ್ಣಮೃಗದಿ 10 ವರ್ಷ 15 ವರ್ಷ ಅಷ್ಟೇ ಅದೇ ಚಕ್ರಿ ಎಸ್ ಒಂದು ಜಿಂಕೆ ಗಾಯ್ಸ್ ಒಂದು ಜಿಂಕೆ ಅವೆಲ್ಲ ಸಿಂಹಂತ ನೀರಾನೆ ನೀರಾನೆ ಚಿರಿಂಚಾಲ ನೀರಾನೆ ಜೈದಿನೆ ಅಪ್ಪು ನೀರಾನೆ ಒಂಜಿದಿ ಮಂಗೆದಿ ಆನೆ ತುಯ್ಯರೆ ಕಾಡು ಕುರಿಗೆ జింకే కడు తుయ్యతది ఎక్కడ తుయ్యతల్లి అల్ప తుయ్యవి ಮೂಜಿಲ್ಲ ಮೂಜಿಲ್ಲ भले मारे निकल अल्प कुल्लू में ओंडे बो पक्की अव सेम अंचिल इंचिल सेम अक्का నే మూలు అమ్మ కాడుకోలి అయితే వై జీవులో ఉన్నాడు అదే గిలి అప్పు కుక్క ఉండు కుక్క కుక్క గిలి సేమ్ రెడ్లా
ನೆಂಚಿನ వాళ్ళు మిత్ వాళ్ళు ಒಂಜೆ ಹೋಯ್ ನೇ ಮೂಲು ಮೂಲು ಹಂಚೋಬನೆ ಫಿದೇ ಬಾರ್ ಪೂಜೆ ಅಂಜಂಡ ಐತೆ ಲೇಡು ಒಂದು ಹಾಂ ಅಲ್ಲಿ ಗೊಂಬೆ ಹತ್ತಿ ಐತಾನೆ ಹಾಂ ಕೆಂಪು ಕಿವಿ ಕೆಂಪು ಕಿವಿ ಅಲ್ಲಿ ನೀರುಡಿಲ್ಲ ಒಂದಿರ್ತಿಲ್ಲ ಕಲರ್ ಕಲರ್ ಉಡಲ್ಲ ಬುಕ್ಕೊಂಜಿಲ್ಲ ಅರಣ್ಯ ಓಂತಿಲ್ಲ ಅರಣ್ಯಲ್ಲ ಅರಣ್ಯ ಓಂತಿಲ್ಲ ಉಡಲ್ಲ ಎಂದೇ ಹಾಂ ಮಲೇಜ್ ನವಿಲು ಇನ್ನು ನವಿಲು ಉಂಟು ನವಿಲು ಸ್ಕ್ರೀನ್ ಶಾಟ್ ಕಾದಂಗಿಲ್ಲ ರತೆ ಆ ಮಾತು ಹೊರ್ತಿದೆ ಬೆದೆ ನಮ್ಮೈತೆ ಬಟರ್ಫ್ಲೈ ಗಾರ್ಡನ್ಗೆ ಎಂಟ್ರಿ ಆವಂತಿಲ್ಲ Deton. Engkain natin. Taas, barpila ka mag-play.